ರಾಹುಲ್ ಇರ್ಲ ಮಸ್ತ್ ವರ್ಷದ ದೋಸ್ತಿ ನಂಕು ಈ ಸಿನಿಮಾದ ಕ್ಲೈಮ್ಯಾಕ್ಸ್ ಉಂಟು ರಡ್ಡು ಜನಲ ಕಾಲದ ಕೈಪಾಡಿನ ಒಂದು ಸೀನ್ ಉಂಟು ಅವು ಎಂತಿತ್ತು ಸಿಚುವೇಶನ್ ರಾಹುಲ್ ಯಾನ್ಲ ಏನ ಮೆಗ್ಗೆ ಯಾನ್ ಫ್ರೆಂಡ್ಸ್ ಬಂದ್ಬಿಡಿಲ್ಲ ಜಾಸ್ತಿ ಅನ್ನ ಮೆಗ್ಗೆ ಇರ್ನ ಉಲೈಡ್ ಏತು ಬದಲಾವಣೆ ಮಾಡ್ತಾರೆ ಏತು ದಿನ ನಿದ್ರೆ ಗಜ್ಜೆ ಅಂತಾರೆ ಈ ಪ್ರಾಜೆಕ್ಟ್ಗೋಸ್ಕರ ನಲ್ಲ ಏನ ರೆಡ್ ಪಿಕ್ಚರ್ ಬರ್ರೆ ಉಂಡು ಹೆಂಗೆ ಗೊತ್ತು ಜನ ನಾವು ಎಂಚ ಮಲ್ದೆ ಅನ್ ಬಂದು ಸೊ ಅವು ದುಂಬುದ ಅವು ಜೆಂಡ ರಿಕ್ವೆಸ್ಟ್ ಜನ ಕಂಡ ಅದಾದ ಬಂದಾಗ ತುಳುಟು ನಮ್ಮ ಪಿಕ್ಚರ್ ಮಲ್ತಿ ಬೊಕ್ಕ ಹೆಂಗೆ ಹಾಕಲು ಸಂಭಾವನೆ ಕೊಡ್ತೇವೆ ಪೂರ ಕೊಡ್ತೇವೆ ಯಾನ್ ಹಾಕಲೊಟ್ಟಿಗೆ ಉಪ್ಪು ಕರೆಕ್ಟ್ ಅದೇ ಕರೆಕ್ಟ್ ಸಂಚನೆ ರಾಹುಲ್ ಈ ಸಿನಿಮಾಡ್ ಏರೆಗ್ಲ ಗೊತ್ತಿಜ್ಜಿ ಓಲ್ಲ ಪೋಸ್ಟರ್ ಬಿಡ್ತಿಜ ರಾಹುಲ್ ಆಕ್ಟ್ ಮಂತ ಒಂದುಲ್ಲೇರು ಖಾಲಿ ಒಂಜಿ ಪೋಸ್ಟರ್ ಪುದರ್ ಡೈರೆಕ್ಟೆಡ್ ಬೈ ರಾಹುಲ್ ಅಮೀನ್ ಸ್ಕ್ರೀನ್ ಇಡಬಾರದು ಪಬ್ಲಿಕ್ ನಾಗ ಆಶ್ಚರ್ಯ ಇಂಬಿ ಏಸ ಪಿಕ್ಚರ್ದ ಹೀರೋ ಅತ್ತ ಇಂಬಿ ಅರಮನೆ ಸೀರಿಯಲ್ದ ಹೀರೋ ಅತ್ತ ಪಣ ಉದಾರ ತೂತಿನಕ್ಲಿಗೆ ಏತ ಜನಕ್ಕೆ ರಾಹುಲ್ ಏರ್ ಪನ್ಪಿನ ಫ್ಲಾಶ್ ಆತಜಿ ಬಟ್ ಥಿಯೇಟರ್ ತೂನಾಗ ಏತ ಹಿಟ್ ಆತನ ಪನ್ಪುನೇಕ್ ಜನಕ್ಕುಲು ಅವ್ಲು ರೆಕಗ್ನೈಸ್ ಮಂತಂತೀರಿ ರಾಹುಲ್ ಅವು ಏರ್ನ ಐಡಿಯಾ ರಾಹುಲ್ ವಿಲನ್ ಆದಿ ಸಿನಿಮಾ ಬಂದ್ಕೊಡು ಅನ್ಕೊಂಡು ಆ್ಯಕ್ಚುಲಿ ವಿಲನ್ ಕಾನ್ಸೆಪ್ಟ್ ರಾಂಗ್ ಸಿಟ್ಯುವೇಷನಲಿ ಆಕಲ್ ಮಲ್ತೊಂದು ಇಂಟೆನ್ಷನ್ ಮಲ್ತೊಂದಿತ್ತಿನ ವಿಷಯ ಬೇತೆ ತಿಕ್ಕಿದ ಬೂರ್ನಾಗ ಆಯ್ ಕಲ್ಪ್ರಿಟ್ ಆಪೆ ತಿಕ್ಕಿದ ಬೂರ್ಜಿನ ಎಡ್ಡೆನೆ ನರಮನಿ ಆತೈತೆ ವಿಷಯ ಎಂಕುಲಾದ ಏನು ವಿಲನ್ ನಂಬಿಕೆನು ಇರಿಗೆ ಏಪಲ್ಲ ಅಂಜನ ಯಾನಿರನ ಪರ್ಸಡ್ದು ಒಂದು ₹100 ಕಂಡು ಅರ್ಥ ಇರೇ ಗೊತ್ತೇ ಇಜ್ಜಿ ಯಾನ್ ಎಡ್ಡೆ ಅಂತಿನ ಏನೆ ಯಾನ್ ಏಪ ಇರೇ ಗೊತ್ತಮ್ಮ ಈ ಆತ ಕಂಡದೀನಿ ಏನು ಬಂದಾಗ ಅಂತ ಯಾನ್ ಕಲ್ವೆ ಆತ ಎಂಕ್ಲೆಗ್ಲ ಇತ್ತೀನಿ ಏರ್ಲ ಈ ಲೋಕಡೆ ಸೂರಜರೆ ಮಾತೆರ್ಲ ಎಡ್ಡೆ ಅಂತಿನ ಕುಲಿ ಅನ್ಲೆಸ್ ಏನ್ ಅಂಟಿಲ್ ಹಾಕ್ಲ ಬಣ್ಣ ಬಯಲಾನಗ ಯಾನ್ಲ ಅದು ಪಡಿ ಏರ್ಲ ಅದು ಪಡಿ ಎಂಚಿನ ನಮ್ಮ ಲೈಫ್ ಅವೇನೇ ಎಂಕುಲ್ ತೋಜಾದೀನ್ ಪ್ರತಿ ಸತಿ ಜನಕ್ಕುಲು ವಿಲನ್ ಪನ್ನಗಲೆ ಅನ್ನಡ ಪನ್ಪೆ ಆರ್ ವಿಲನ್ ಅತ್ ಆರ್ ಹೀರೋ ಆ್ಯಂಡ್ ಡಿರೆಕ್ಟರ್ ಅನ್ ಪನ್ಪೆ ಯಾನ್ ಏಪಲ ಎಂಕ ಅಂಚ ಪಂಡ್ರೇನೆ ಇಷ್ಟ ಆಪು ಇದೇ ಪನ್ನಾಗ ವಿಲನ್ ಅನ್ ಪನ್ನಾಗ ಒಂಜಿ ನಮ್ಮಕ್ಲೇನ ತೋಜವನ ರೀತಿ ಬೇತೆ ಉಪ್ಪುಂಡು ಅಕ್ಲನ ಪೂರ ಇವಲಿಶ್ ಉಪ್ಪುಂಡು ಪೂರ ಅಂಚ ಉಪ್ಪುಂಡು ಸೊ ಅಂಚ ಅದು ಬೊಕ್ಕ ಅವು ಒಂಜಿ ಸಸ್ಪೆನ್ಸ್ ಎಲಿಮೆಂಟ್ ಸೂರಜರ್ ಎಂಕುಲು ಅವ್ನು ಬುರ್ದೆ ಕೊಡ್ತಿಜ ಬೊಕ್ಕ ಎಂಕ್ಲೆಗ್ ಫಸ್ಟ್ ದಿಂಚಲ ಎಂಕ್ಲೆಗ್ ಅವು ಡಿಸೈಡೆಡ್ ಕಿ ರಾಹುಲ್ನ ಓಲ್ಲ ಬರ್ರೆಜ್ ರಾಹುಲ್ ಇಸ್ ಎನ್ ಸರ್ಪ್ರೈಸ್ ಎಲಿಮೆಂಟ್ ಪಬ್ಲಿಕ್ ಡೈರೆಕ್ಟ್ ಸರ್ಪ್ರೈಸ್ ಎಲಿಮೆಂಟ್ ಎಂಕುಲು ಟ್ರೈಲರ್ ಎಲ್ಲ ಪಾಟ್ರೆಜ್ಜಿ ಪೋಸ್ಟರ್ ಎಲ್ಲ ಪಾಟ್ರೆಜ್ಜಿ ಬಟ್ ಆಯ್ಗೆ ಮೊಲ್ಲ ಮರ್ಯಾದೆ ದಾದ ಬಣ್ಣ ಇಡೀ ಪಿಕ್ಚರ್ದ ಸೂತ್ರಧಾರೆ ರಾಹುಲ್ ಡಿರೆಕ್ಟರ್ ಓಕೆ ಸೊ ಅಂಡ್ ಓಲ್ಲ ತೋಜೆರಾರ್ ಬಟ್ ಸ್ಕ್ರೀನ್ ಇಡ್ ತೂನಾಗ ಒಂಜಿ ಸರ್ಪ್ರೈಸ್ ಎಲಿಮೆಂಟ್ ವಾವ್ ಎಂಚ ಅನ್ ಬಂದ ಅಂಚ ಸೊ ಎಂಕುಲು ಟ್ರೈಲರ್ಡ್ ದಾದ ತೋಜದನ ಎಂಕುಲು ಅಂಚ ಪಿಕ್ಚರ್ ತೋಜಾದಿಜ ಎಂಕುಲು ಟ್ರೈಲರ್ ಒಂಜಿ ಮಲ್ತೊಂದಿತ್ತ ಬಟ್ ಎಂಕ್ಲೆ ಪ್ರತಿ ಸತಿ ಸಿನಿಮಾ ತೂಪಿನಾಗ ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಕೊರಿಯರ ಬಾರಿ ಆಸೆ ಇತ್ತನು ಬಣ್ಣ ಇಂಚ ಇರು ತೂ ಒಂದಿಲ್ಲ ಇದು ಎನ್ನದಾರೆ ಟ್ರೈಲರ್ ತೂ ಒಂದು ಬರ್ಪೇನೆ ಇತ್ತೆ ಎಂದು ಉಂಡು ಇದು ಗೊತ್ತ ತೋಜಾದಿನ ಅಜ್ಜಿ ಪಣ್ಣಾಗ ಕತೆ ಮೂಲ್ ರಿವೀಲ್ ಸೊ ಎಂಕುಲು ಸಿನಿಮಾಡೆ ಅವುದಾದ ಉಂಡು ಅವು ಎಂಕುಲು ಆ್ಯಕ್ಚುಲಿ ಮಲ್ದಿತ್ತ ಸೊ ಅವು ಖುಷಿ ಎಂಕುಲೆ ಅವು ಎಂಕ್ ಭಾರಿ ಇಂಟ್ರೆಸ್ಟ್ ಇತ್ತು ನಂಚ ಅವೇನು ಮಲ್ಪೆರನೆ ಹೆಜ್ಜಿ ನಂಚ ಬೊಕ್ಕಂಜಿ ಪನ್ಪುಂಡ ರಾಹುಲ್ ಇರ್ಲ ಮಸ್ತ್ ವರ್ಷದ ದೋಸ್ತಿ ನಂಕು ಈ ಸಿನಿಮಾದ ಕ್ಲೈಮ್ಯಾಕ್ಸ್ ಉಂಟು ರಡ್ಡು ಜನಲ ಕಾಲದ ಕೈಪಾಡಿನ ಒಂದು ಸೀನ್ ಉಂಟು ಅವು ಎಂತಿತ್ತಿನ ಸಿಚುವೇಶನ್ ಬಹುಶಃ ನಿಖಿನ ರಿಯಲ್ ಲೈಫ್ ಏಪಲ ನಿಖಲು ಗರ್ವಾಡಿತ್ತಿನ ಮೇಕೈ ಪಾಡೊಂದಿನ ಪೆಟ್ಟು ಮಂದಿನ ಉಂಡ ಅಥವಾ ಅವಳ ಆ ಒಂಜಿ ಸನ್ನಿವೇಶ ಬಂದಾಗ ಎಂತಿತ್ತನು ಮೂಮೆಂಟ್ ನಿಖಲ್ ರಾಹುಲ್ ಯಾನ್ಲ ಏನ ಮೆಗ್ಗೆ ಯಾನ್ ಫ್ರೆಂಡ್ಸ್ ಬಂದ್ಬಿಡಿಲ್ಲ ಜಾಸ್ತಿ ಅನ್ನ ಮೆಗ್ಗೆ ನಿಂಗೆ ಲಡಾಯಿ ಮಲ್ತೊನ್ನುವ ಎಂಚಿನ ಲುಪ್ಪು ಅಟ್ ದ ಎಂಡ್ ಆಫ್ ದ ಡೇ ವಿ ಆರ್ ಒನ್ ಬಾಯ್ಡ್ ಮಾತ್ರ ಇತ್ತೀನಿ ಇಜ್ಜಿ ಅಂಚಲ ಇಜ್ಜಿ ಆ ಹೆಂಗೆ ಸಮ ನೆರ್ಪೆ ಹೆಂಗೆ ಯಾನ್ ನೆರ್ಪೋಜಿ ಸಮ್ಮ ನೆರ್ಪೆ ಸಮ್ಮ ಎದ್ದುರೆ ಪನ್ಪೆ ದಾಲ ಇತ್ತನಲ್ಲ ಎದ್ದುರೆ ಇರೇಗ ಬೇಜಾರಾಪುಣ ಜಾವು ಸೆಕೆಂಡ್ ಬೊಕ್ಕ ಬತ್ತದಾಯ ಪನ್ಪೆ ಯಾನ್ ಪಂಚ ಅಂಡ ಟಪ್ಪ ಬಂದು ಬಿಡ್ಪೆ ಆಯ್ ಗುಲಾಯಿಗೆ ದೀವಂಡ್ರೆ ಪುರ ಆಯ್ಗ ಆಪೋಜಿ ಸೊ ಎನ್ನ ಮೆಗ್ಗೆನ ನೇಚರ್ ಎಂಚ ಉಂಡು ಎಂಚಿನ ದಾದ ಮೆಗ್ಗೆಗೆ ದಾದ ಇಷ್ಟ ಆಪುಣ ಹೆಂಗೆ ಪೂರ ಗೊತ್ತುಂಡು ಸೊ ಎಂಕ ಅವು ಕಾಮನ್ ಅವು ಎಂಕ್ಲೆಗೆ ದಾಲ ಇಟ್ಟು ಆನೆ ಕುದುರೆ ದಾಲ ಆಪೋಜಿ ಲಡಾಯಿ ಅಂಚ ಅಣಿಂಚನೆ ಬೊಕ್ಕ ಸರಿಯಪ್ಪ ಸೊ ಎಂಕ್ ಇತ್ತಲ್ಲ ದಾಲ ಎಂಕ ಒಂದು ಇಜ್ಜಿ ಅವು ಆಂಡ ಅವು ಗಲಾಟೆ ಆಪಿನ ಬೊಕ್ಕ ಎಂಕ್ಲೆ ಎಂದು ಆಪಿನ ಪುರ ಸಹಜ ಬಟ್ ಅಲ್ಪ ಎಂಕ್ಲೆಗೆ ಆ್ಯಕ್ಟ್ ಮಲ್ಪುನಾಗ ಎಂಕ್ಲೆ ದಾಲ ಮಲ್ಲ ಡಿಫ್ರೆನ್ಸ್ ಗೊತ್ತಾಯ್ಜಿ ಸೂರಜರ ಎಂಕುಲೊಂಜಿ ಆಸ್ ಆಕ್ಟರ್ ಎಂಕುಲು ಮಲ್ತೊಂದಿ ಆ ಒಂದು ರಿಷಿ ಪಾತ್ರದುಲ ಈರಿತ್ತಾರೆ ಅರ್ಣ ಪಾತ್ರದುಲ ಯಾರಿತ್ತಾರೆ ದಾದನ ನಾವೆಲ್ಲ ಇತ್ತಲ್ಲ ಹಿಂಗೆ ಕೆಲವರು ಪುರ ಪನ್ಪೇರು ಇಂಚಿನ ಮನ್ನಾಗ ಎಂಕುಲು ಪರಕಾಯ ಪ್ರವೇಶ ಆಪ ಪುರ ಎಂಕ ಆತ ಎಕ್ಸ್ಪೀರಿಯನ್ಸ್ ಆತಿಜ ದಾದನ ಗೊತ್ತು ಎಂಕ ನಾವೇನು ಪುರ ಆತು ಮಲ್ಲ ಮಲ್ಪುಜಿ ದಾದನ ಒಂಜಿ ಶೋಕ್ ಬತ್ತನ ಡೈಕ್ ನಮಕ್ ದಾದ ಬೋರ್ಡ್ ಜೆನ್ವಿನ್ಲಿ ಪ್ರಯತ್ನ ದಯಪಂಡ ಅವು ಪುರ ಮಲ್ಲಮಲ್ಲ ವರ್ಡ್ ದಯಪಂಡ ಮಲ್ಲಮಲ್ಲ ಆರ್ಟಿಸ್ಟ್ ನಕುಲು ಪುರ ಉಲ್ಲೇರು ಹೊರ ರೋಲ್ ಪೋಂಡ ಪಿರ ಬರ್ಬೋದು ಯಾನ ಎಂಕುಲು ಅಡೆಮುಟ ಎತ್ತದಿಜ
ಬೊಕ್ಕ ಅಂಚಿನ ಪುರ ಎಂಕ್ಲೆ ಮಲ್ಪರೆಲ್ಲ ತಿಕ್ಕದಿಜಿ ಸೊ ಅವು ಮಸ್ತ್ ಮಲ್ಲ ವರ್ಡ್ ಒಂಜಿ ಕಮರ್ಷಿಯಲ್ ಪಾತ್ರ ಆತೆ ಐಕ್ ದಾದ ಬೋರ್ಡ್ ಆಯ್ನ ಎಂಕುಲು ಜೀವ ಕೊರತ ಆತೆ ಅವು ಬುಡ್ನ ಬೇತ ಎಂಕುಲು ದೂಲದಲ್ಲ ಮಲ್ಲದಲ್ಲ ವಿಷಯತ್ ಜನರಲ್ ಇರೆಗ್ ಕನ್ನಡ ಪಿಕ್ಚರ್ ತೂಂಡಲ ಯಾನ್ ಮಲ್ತಿನ ರೋಲ್ ಮಸ್ತ್ ಜನ ಎಡ್ಡ ಆಕ್ಟರ್ಸ್ ಉಲ್ಲೇರು ಗಲ್ಲಿಗ್ ಆಕ್ಟರ್ಸ್ ಉಲ್ಲೇರು ಸೂರಜರೆ ಎಂಕುಲೊಂಜಿನಿ ರೆಕಗ್ನೈಸ್ ಆಯ ಅನ್ಬಂದಾಗ ಎಂಕಲ್ನ ಅಜ್ಜಿ ಕಾಲದ ಪುಣ್ಯ ಎಂಕುಲು ಮಂತಿ ಸತ್ಯ ಅದೇ ಬಟ್ ಐಟ್ ನಮ್ಮ ದಾಲ್ ಅಂದು ಆಯ್ರೆ ಇನಿ ಜನಕ್ಕೂ ರೆಕಗ್ನೈಸ್ ಮಲ್ಪರೆ ಎಂಕ್ ಒಂಜಿ ಪರ್ಸೆಂಟ್ ಯಾನ್ ದುಂಬೆ ಎಂಚೊಲ್ಲೆ ನಾನು ಅಂಚೆನೆ ಉಲ್ಲೆ ದಯಪಂಡಾಗ ಊಲ ಶಾಶ್ವತತ್ತು ಸೂರಜರ ಊಲ ಶಾಶ್ವತತ್ತು ಎಲ್ಲೇ ಯಾನ್ ಮಲ್ಪನ ಫಿಲ್ಮ್ ಎನ್ನ ಫ್ಲಾಪ್ ಆಂಡ ಪಂಡ್ರೆ ಆಪುಜಿ ಸೊ ಯಾನ್ ಸೂರಜರ್ನೊಟ್ಟಿಗೆ ಇಂಚೆನೆ ಯಾನ್ ಬೇತಾಕಲ್ನೊಟ್ಟಿಗೆ ಯಾನ್ ಇಂಚೆನೆ ಎಂಕ್ಲೆಗೆ ಐಟ್ ಇಂದು ಇಜ್ಜಿ ಪಂಡ ಯಾನ ನನ್ನ ಒಂದು ಆಯ ಯಾನ್ ನನ್ನ ಆರಾಮ ದಾಲ ಇಜ್ಜಿ ಸ್ಟ್ರಗ್ಲಿಂಗ್ ಈಸ್ ಆಲ್ವೇಸ್ ದೇರ್ ಎಲ್ಲ ಯಾನ್ ಕನ್ನಡ ಪೋಂಡಲ್ಲಿ ಯಾನ್ ಇಂಚೆನೆ ಪಂಡು ನೆಕ್ಸ್ಟ್ ಒಂಜಿ ತುಳು ಪಿಕ್ಚರ್ ಮಲ್ತದಲ್ಲ ಈತೆ ಸ್ಟ್ರಗಲ್ ಮಲ್ಪೋಡು ಈತೆ ಜನಕಲ್ನ ಕೈತಡೆ ಬರೋಡು ಈತೆ ಯಾನ್ ಥ್ಯಾಂಕ್ಸ್ ಕೊರೋಡು ಜನಕ್ಲೆಗೆ ಈತೆ ಯಾನ್ ಗ್ರಾಟಿಟ್ಯೂಡ್ ದಿಯೋಡು ಅಪ್ಪಗ ಮಾತ್ರ ಈ ಫೀಲ್ಡ್ ಜನಕುಲು ಒಂಜೇ ಲಕ ನಮ್ಮನ್ ತೂಪೇರು ಅಂಚೆನೆ ರಿಷಿನ ಪಾತ್ರ ಜನಕ್ಲೆಗ್ ಮಸ್ತ್ ಇಷ್ಟ ಐಟ್ಲ ಪೊಣ್ಣುಲೆಗಂತೂ ಮಸ್ತ್ ಇಷ್ಟ ಆತನ ಬಹುಶಃ ಅಕ್ಕುಲು ಅಕ್ಕನ ಡ್ರೀಮ್ ಬಾಯ್ ಇಂಚೆ ಇತ್ತಂಡ ಓಕೆ ಬಂದ್ಪನಂಜಿನ ಥಾಟ್ ಪ್ರೊಸೆಸ್ ತೆರೆದಾದನ ಎಂಚೆ ಇತ್ತನ ರಿಷಿನ ಪಾತ್ರದ ತಯಾರಿ ರಡ್ಡ್ ಡಿಫರೆನ್ಸ್ ಅವೇ ಒಂಜಿ ಅಮ್ಮನ ಅಕ್ಕುಲು ಪಂಡ ಪೊಂಜೋಲಿ ಎನ್ನ ಅಮ್ಮನ ಪ್ರಾಯದ ಅಕ್ಕುಲು ಆಂಟಿನ ಪ್ರಾಯದ ಅಕ್ಕುಲು ಇತ್ತೇರು ಏಪ ಸಿನಿಮಾ ಅಂಚಿನ ಕ್ಯಾಟಗರಿಗೆ ಪೊಂಜೋಲೆಗ್ ಅತ್ತ ಅಮ್ಮನಕ್ಲೆ ಪುರ ಇಷ್ಟ ಆಪುಂಡ ನಮ್ಮ ಸಿನಿಮಾ ಗೆಂದಿನ ಲೆಕ್ಕ ಅಕ್ಕುಲು ಆಂಜೋಲೆ ಕುಲ್ಲು ಸೇರ ಬಿಡ್ಬೋದು ನಮ್ಮ ಬೋರ್ಡ್ ಪಿಕ್ಚರ್ ತೂಡ್ ಅಂಚ ಇಂಚ ಅನ್ಪುರ ಬಂದು ಸೊ ಅವು ಎಂಕ್ಲೆಗ್ ಬ್ಲೆಸ್ಸಿಂಗ್ ನ್ಯಾನ್ ಎನ್ನ ಒಂಜಿ ಅಮ್ಮಗ್ ಒಂಜಿ ಮಗೆ ನೆನೆಪಾಯಡ ಐಡ್ದು ಮಲ್ಲ ಬ್ಲೆಸ್ಸಿಂಗ್ ಊಲೈಚ್ ಅಮ್ಮೇರ್ ನಕ್ಲೆಗ್ಲ ಅಂತ ಆಫ್ ಕೋರ್ಸ್ ಎನ್ನ ಮಗನ ಬಗ್ಗೆ ಯಾನ್ ಒಂಜಿ ದಾಲ್ ಅತ್ತ ಎನ್ನ ಮಗೆ ದುಡ್ಡು ಮಂತ್ ಜೀರ್ನಲ್ಲ ಪುದರ್ ಹಾಳು ಮನ್ಪುನಂಜಿನ ಬೇಲೆ ಮಂತ್ ಜಿ ಎಂದು ಪನ್ನಾಗ ಉಲ್ದಿನ ಆಡಿಯನ್ಸ್ ಬುಲ್ತಿದಿನ ಯಾನ್ ಕಣ್ಣ ಅಂದ ಸೊ ಅವು ಎಂಕ್ಲೆ ಬ್ಲೆಸ್ಸಿಂಗ್ ಯಾನ್ ಎನ್ನುವೆ ಬೊಕ್ಕ ಪೊಣ್ಣುಲೆಗೆ ಯಾನ್ ದಾದ ಬಂದ್ಬಂದು ಪನ್ನಾಗ ಐತಾಕ್ಲೆಗೆ ಇಷ್ಟ ಆಯ ದಾದ ಅನ್ ಪನ್ನಾಗ ಯಾನ್ ಅವೇನು ಎಂಚದೆ ತೋನ್ವೆ ಅಂದ್ ಪನ್ನಾಗ ಇತ್ತೆ ಯಾನ್ ದುಂಬುಲ ಇಂಚೆನೆ ಇತ್ತೆ ಯಾನ್ದಲ್ಲ ಚೇಂಜಸ್ ಆತಜಿ ಪಂಡ ದುಂಬಾಯಿ ಪೊರ್ಲಿಜ್ಜಾಂಡ್ ಇತ್ತಾಯಿ ಪೊರ್ಲುಲ್ಲೆ ಇಟ್ ಈಸ್ ಜಸ್ಟ್ ದಟ್ ಈರು ಜಾಸ್ತಿ ರೆಕಗ್ನೈಸ್ ಆವೊಂದುಲ್ಲರ್ ಸೂರಜ್ ಆತೆ ಪಂಡ ಮಾತೆರೆಲ್ಲ ತೂವೊಂದುಲ್ಲೇರು ಒಂಜೇ ಕಡೆಗೆ ನಮ್ಮ ಫೋಕಸ್ ಮಲ್ಪನಾಗ ಒಂಜಿ ದಾದನ ಸ್ಪೆಷಲ್ ತೋಜುಂಡು ಆತೆ ವಿನಃ ಬೇತೆದ ಆಲೈಚ್ ಸೊ ಅಕಲ್ನ ಆಣುಲು ಎಂಚ ಉಲ್ಲೇರು ಅಂಚೆನೆ ಆನ್ಲ ಒಪ್ಪುಂಡು ಸೊ ಅವೇ ಒಂಜಿ ಕಡೆಗೆ ನಮ್ಮ ಜಾಸ್ತಿ ಫೋಕಸ್ ಮಲ್ತನ ನಮ್ಮ ಎಡ್ಡೆ ತೋಜು ಅಂಚ ಸೊ ಅವು ಏನು ಯಾನ್ ಪ್ರೀತಿಯಿಂದ ಯಾನ್ ಎನ್ವೆ ಯಾನ್ ವಿಶ್ವಾಸ ಎನ್ವೆ ಯಾನ್ ಟ್ರಸ್ಟ್ ಎನ್ವೆ ಅಕಲ್ನ ದಾದ ಎಂಕ್ಲೆಗಿತ್ತು ಒಟ್ರಾಸಿ ಮೆಸೇಜ್ ಬರ್ಕೊಂಡು ಒಟ್ರಾಸಿ ಒಂಜಿ ಮೆಸೇಜ್ ಮಲ್ಪಲೆ ಫಾಲೋ ಮಲ್ಪಲೆ ಅಂಚ ಪೂರ ಬರ್ಕೊಂಡು ಬಟ್ ಯಾನ್ ಮಾತಾಡ್ಲೆ ರಿಪ್ಲೈ ಮಲ್ಪೆ ಈ ಸಿನಿಮಾ ತೂದು ಇನ್ಸ್ಟಾಗ್ರಾಮ್ ಮಸ್ತದಲ್ಲ ಫಾಲೋವರ್ಸ್ ಮತ್ತೆ ಜಾಸ್ತಿ ಆತೆ ಅಂದೆ ಮಸ್ತ್ ಬೈದನ್ ಐ ಟ್ರೀಟ್ ದೆಮ್ ವೆರಿ ಈಕ್ವಲಿ ಹೆಂಗೆ ಖುಷಿ ಆಪುಂಡು ಅಕುಲು ಅಂಚ ಪಂದಾಗ ಬಟ್ ದೆನ್ ನಮ್ಮ ಓಲ್ ಅವೇನು ಡೈವರ್ಟ್ ಮಲ್ಪುಜ ಅದೇ ಪಂಡ ಅಕುಲೆ ನಮ್ಮ ಆಸ್ತಿನ ಅಕುಲು ಸೊ ಅಕ್ಲೆಗೆ ಏದಿನ ಅಕುಲು ತೂವೋಡು ಫಸ್ಟ್ ಸೊ ಅಂಚ ಅದು ಹೆಂಗೆ ಖುಷಿ ಆಪುಂಡು ಅಕಲ್ನ ಪೂರ ಸೊ ಐ ಟ್ರೀಟ್ ದೆಮ್ ವೆರಿ ಈಕ್ವಲ್ ಆಣುಲ ಅವಡು ಪೊಣ್ಣುಲ ಅವಡು ಖುಷಿ ಆಪುಂಡು ಹೆಂಗೆ ಐ ರೆಸ್ಪೆಕ್ಟ್ ದೆಮ್ ಅಕುಲು ದಾದ ಅಕುಲ್ ಮೆಸೇಜ್ ಮಲ್ಪರೆ ಐ ಪ್ರತಿಯೊಂದಿಗೆ ರೆಸ್ಪೆಕ್ಟ್ ಉಪ್ಪುಂಡು ಕೆಲವರಿಗೆ ಯಾನ್ ಆಲ್ಮೋಸ್ಟ್ ಮಾತಾಡಿಗ್ಲೆ ರಿಪ್ಲೈ ಮಲ್ದ ಸೂರಜ್ ಎನ್ನ ಹಾರ್ಡ್ಲಿ ಟೈಮ್ ಯಾನ್ ಇತ್ತೆ ಮಸ್ತ್ ಯಾನ್ ಇನ್ಸ್ಟಾಗ್ರಾಮ್ ಆತ ಯಾನ್ ಥ್ಯಾಂಕ್ಸ್ ಪನೊಂದೆ ಯಾನ್ ಮಾತೆರೆಗ್ಲಿ ಏನಾರ್ದು ಏತ್ ಪ್ರಯತ್ನ ಆಪುಂಡು ಯಾನ್ ಆತ್ ಮಲ್ತೊಂದೆ ಉಲ್ಲೆ ಮಾತೆರೆಗ್ಲ ಒಂಜಿ ಖುಷಿ ಆಗಿರೋದು ಬಟ್ ಅಕ್ಲು ಒಂಜಿ ಖುಷಿ ಟೆಡ್ ಹ್ಯಾಂಡ್ ಪಂದಾಗ ನಮ್ಮೊಂಜಿ ಥ್ಯಾಂಕ್ಸ್ ಪಂಡ ಅವು ಅಡೆಗೆ ಮಸ್ತ್ ಖುಷಿ ಆಪುಂಡು ಡೌನ್ ಟು ಅರ್ತ್ ನೇಚರ್ ಅಂದೆ ಯಾನ್ ದುಂಬುಲ್ ಅಂಚೆನ್ ಇತ್ತಲ್ಲ ರಿಷಿನ ಪಾತ್ರ ಇರ್ನ ಉಲೈಡ್ ಏತು ಬದಲಾವಣೆ ಮಾಡ್ತಾರೆ ಏತು ದಿನ ನಿದ್ರೆ ಗಜ್ಜಿರ್ತಾರೆ ಈ ಪ್ರಾಜೆಕ್ಟ್ಗೋಸ್ಕರ ರಿಷಿನ ಪಾತ್ರಗ್ ಪಂದು ಬುಡ್ನ ಬೇತೆಗೆ ಪೂರಕ್ಲ ಏನು ಬಂಗ ಬೈದೆ ರಿಷಿ ಏನು ಕ್ಯಾರಿ ಮಲ್ಪರೆ ಹೆಂಗೆ ಭಾರಿ ಈಸಿ ಇತ್ತನು ಖಾಲಿ ಫೈಟ್ಸ್ ಬೊಕ್ಕ ಹೆಂಗೆ ಜಿಮ್ಗೆ ಪೂರ ಹೆಂಗೆ ಪೋಯರ್ ಇತ್ತು ಐ ಕ್ಯಾನ್ ವರ್ಕ್ಔಟ್ ಮಲ್ಪಡಿತ್ತು ಫೈಟ್ ಬಿಲ್ಡ್ ಮಲ್ದೆ ಐ ಕ್ಯಾನ್ ಟ್ರೈನಿಂಗ್ ಎತ್ತೊಂದೆ ಬೊಕ್ಕ ಒಂತ ಫೈಟ್ಸ್ಗೆ ಪೂರ ಏನಂತ ಟ್ರೈನ್ ಆತೆ ಪಂಡ ಆ ಸ್ಟೈಲ್ ಆ ಪಾಸ್ಚರ್ ಪೂರ ಬರ್ರೆ ಹೆಂಗೆ ಬೋಡಿ ಇತ್ತಂದೆ ಪಂಡ ಹೆಂಗೆ ಮಲ್ಪನಾಗ ಒಂಜಿ ಪರ್ಫೆಕ್ಟ್ ಬರೋಡಿತ್ತು ಯಾನಿತ್ತ ಗ್ರೇಟ್ ದಲ್ಲ ಪೆಟ್ಟು ಮಲ್ತಿಜಿ ಬಟ್ ಎಡ್ಡೆ ಆತಿಜಿಂದ ಏರ್ಲ ಪಂತಜರ್ ಪೂರ ಎಡ್ಡೆ ಆತನ ಪಂತೇರ್ ಅಂಚ ಸೊ ಅಡೆ ಮುಟ್ಟ ಯಾನ್ ಪ್ರಯತ್ನ ಮಲ್ದೆ ಚೇತನ್ ಡಿಸೋಸ್ ಎಡ್ಡೆ ಟ್ರೈನ್ ಮಲ್ದೇರ್ ಎನ್ನ ಝೂಎಸ್ ಫಿಟ್ನೆಸ್ ಎನ್ನ ಏಪಲ ಫಾರ್ ಎವರ್ ಜಿಮ್ ಲವ್ ಎನ್ನ ಝೂಎಸ್ ಫಿಟ್ನೆಸ್ ಎನ್ನ ಏಪಲ್ ಮಸ್ತ್ ಸಪೋರ್ಟ್ ಮಲ್ದೇರ್ ಅಂದ್ ಅಂಚ ಸೊ ವೆರಿ ಹ್ಯಾಪಿ ಈ ಒಂಜಿ ಸಕ್ಸಸ್ ಎಕ್ಸ್ಪೆಕ್ಟ್ ಮಂತಿತ್ತರ ನಿಕುಲು ದೇವೇರ್ನಾಜ ಇಜ್ಜಿ ಎಂಕುಲು ಸಕ್ಸಸ್ ಎಕ್ಸ್ಪೆಕ್ಟೇ ಮಲ್ದಜ ಎಂಕ್ಲೆಗ್ ರಿಲೀಸ್ ಪ್ರೀಮಿಯರ್ ದಪ್ಪ ಮುಟ್ಟಲ್ಲ ಎಂಕುಲು ಬೇಲೆ ಸರಿ ಮಲ್ದ ನಿಜ್ಜನ ಪನ್ಪಿನೇ ಟೆನ್ಷನ್ ಸರಿ ಮಲ್ದತ ಪೂರ ಸರಿ ಉಂಡತ ಇಂಚ ಬೊಕ್ಕ ಎಂಕ್ಲೆಗ್ ಬೊರ್ಚಿ ಇಂದು ಕರೆಕ್ಟ್ ನಮ್ಮ ಮಲ್ದನ ಎನ್ನುದಿಲ್ಲಕ ಬೊಕ್ಕದ ಬೊಕ್ಕ ಆತೆ ಕರೆಕ್ಟ್ ಮಲ್ಪೋಡು ಮಲ್ದ ಇದು ಎಂಕ್ಲು ಪಂಡ ಟೈಮ್ ಟು ಎಂಕ್ಲು ಮ್ಯೂಸಿಕ್ ಪಡ್ದ ಅವು ಮ್ಯೂಸಿಕ್ ಇಜ್ಜಿಂದ ಎಂಕ್ಲೆ ಟೆನ್ಷನ್ ಅಡೆ ಮ್ಯೂಸಿಕ್ ಇಜ್ಜಿ ಅದಾಲ ಆಪುಜಿ
ದಾಲ ಜನಕ್ಕೂ ಎತ್ತೋನು ಅರ್ಥ ಅಂಡೆ ಟೆನ್ಷನ್ ಎಂಗ್ಲೆ ಓಡೆ ಮುಟ್ಟ ಟೆನ್ಷನ್ ಅಂತ ಬಂದಾಗ ಸಿನಿ ಪೊಲೀಸ್ ಮೆಲ್ಲಕ್ಕೇನೊಂದುಂಡಿಗೆ ಮಾರೆ ಫಾಕ್ ಅಂಚ ಆ ಟೆನ್ಷನ್ ಅರ್ಥ ಮಸ್ತ್ ವರ್ಕ್ ಮಾಡ್ತಿದ್ದ ಅಂದಿದ ಕೇನುಜಿ ಪನ್ಪೇರು ಮ್ಯೂಸಿಕ್ ಎಂಚಿನ ಮಾರು ಎಂಚಿನ ಭಾರತ್ ಸಿನಿಮಾಸ್ ಕೇಂಡು ಅವಂಚ ವಾಲ್ಯೂಮ್ ಕಮ್ಮಿ ಮಲ್ಪುನು ಜಾಸ್ತಿ ಅಂಚಿನ ಬರ ಆತಲ್ಲ ಎಂಗ್ಲೆ ಬೊಕ್ಕಲ್ಲ ಎಂಗ್ಲೆ ಟೆನ್ಷನ್ ಪಿಕ್ಚರ್ ಎಡ್ಡೆ ಉಂಡು ಗೊತ್ತಿ ಬೊಕ್ಕಲ್ಲ ಎಂಗ್ಲೆ ಒಂಜಿ ಟೆನ್ಷನ್ ಇನಿ ಮೂಲ್ ಕರೆಕ್ಟ್ ಪ್ಲೇ ಆವತ್ತ ಅಂಚ ಇತ್ತೆ ಜನಕ್ಲೆಗ್ ಈ ಸಿನಿಮಾದ ಸಕ್ಸಸ್ ಇರೋದು ಬೊಕ್ಕ ನಿಖಿಲ್ನ ಮಿತ್ತು ಭರವಸೆ ಜಾಸ್ತಿ ಆತ ನೆಕ್ಸ್ಟ್ ಎಂಚಿನ ಸಿನಿಮಾ ನಿಕ್ಲೇರ್ದು ಎಕ್ಸ್ಪೆಕ್ಟ್ ಮಾಡ್ಕೊಳ್ಳಿ ಅವು ಕನ್ನಡ ಉಪ್ಪುಂಡ ತುಳು ಉಪ್ಪುಂಡ ವಾ ಟೈಪ್ ಸಿನಿಮಾ ರೆಡ್ ಪಾಯಿಂಟ್ ಎಂಟರ್ಟೈನ್ಮೆಂಟ್ ಕಡೆ ಬರು ರೆಡ್ ಪಾಯಿಂಟ್ ಅಂದ್ ಕ್ಲಿಯರ್ ಮಲ್ಪ ರೆಡ್ ಪಾಯಿಂಟ್ ಒಂಜಿದಾದ ಮನಾಗ ಆಸ್ ಆನ್ ಆಕ್ಟರ್ ಯಾನ್ ಬೇತ ಸಿನಿಮಾಡ್ ಆಕ್ಟಿಂಗ್ ದುಮ್ಮಿ ಅನ್ ಮಲ್ದೆ ಇತ್ತ ನಲ್ಲ ಏನ ರೆಡ್ ಪಿಕ್ಚರ್ ಬರ್ರೆ ಉಂಡು ಹೆಂಗೆ ಗೊತ್ತು ನಾವು ಎಂಚ ಮಲ್ದೆ ಅನ್ ಬಂದು ಸೊ ಅವು ದುಂಬುದ ಸೊ ಐಟ್ದಾದಲ್ಲ ಈತ ಏನು ಪಂಡತೆ ಏನು ಕ್ಯಾರೆಕ್ಟರ್ ರೋಲ್ ಮಲ್ಪುನ ಏನು ಐಟ್ ಕ್ಯಾರೆಕ್ಟರ್ ಅದು ಮಲ್ದೆ ಸೊ ಇತ್ತೆ ನಾನು ಜನಕ್ಕಲ್ಲಿ ಹೀರೋ ಅದು ತೂವೊಂದುಲ್ಲೇರು ಲೀಡ್ ಅದು ತೂವೊಂದುಲ್ಲೇರು ಇತ್ತೆ ಏನು ಸಡನ್ ಅವರ ಕ್ಯಾರೆಕ್ಟರ್ ಅದು ಮಲ್ಪುನಾಗ ಜನಕ್ಕಳಿಗೆ ಇಷ್ಟ ಒಂದು ಎಪ್ಪರಲ್ಲ ಯಾವ ಹೆಂಗೆ ಅವು ಗೊತ್ತು ಜನಕ್ಕಲು ಎಂಚದ ಎಪ್ಪೇರು ಸೊ ಐಕ್ ಜನಕ್ಕುಲ ಏನು ಕ್ಲೀನ್ ಡಿಫ್ರೆನ್ಶಿಯೇಟ್ ಕೊರೋಡ ಅಂದು ವಿನೀತ್ನ ದುಂಬುದ ಪಿಕ್ಚರ್ ಒಂದು ಆ್ಯಕ್ಟರ್ ಅದು ಪುನಃ ಎಂಚ ಮಲ್ದೆ ಅಂಚಾನ್ ಅವು ಒಂದು ಎಂಡ ರಿಕ್ವೆಸ್ಟ್ ಜನಕ್ಕಳ್ಳ ಅದಾದ ಬಂದಾಗ ತುಳುಟು ನಮ್ಮ ಪಿಕ್ಚರ್ ಮಲ್ತಿ ಬೊಕ್ಕ ಹೆಂಗೆ ಹಾಕಲು ಸಂಭಾವನೆ ಕೊಡ್ತೇವೆ ಪೂರ ಕೊಡ್ತೇವೆ ಏನು ಹಾಕಲೊಟ್ಟಿಗೆ ಉಪ್ಪು ಕರೆಕ್ಟ್ ಆತೆ ಬಟ್ ಅವು ನೆಡ್ದು ದುಂಬ ಆತಿನ ಅಂಚ ಸೊ ಏನು ರೆಡ್ ಪಿಕ್ಚರ್ ಅಂಚ ರಿಲೀಸ್ ಆಯ್ರೆ ಉಂಡು ನನ್ನ ನೆಕ್ಸ್ಟ್ ಅಂದ್ ನನ್ನ ನೆಕ್ಸ್ಟ್ ಯಾನ್ ಬೇತ ಬೇತ ಅಕ್ಲೊಟ್ಟಿಗೆ ಆ್ಯಕ್ಟ್ ಮಲ್ಪನಾಗ ಯಾನ್ ಸ್ಕ್ರಿಪ್ಟ್ ಕರೆಕ್ಟ್ ತೂದಿ ಯಾನ್ ಗೆತ್ತೊಂದ್ವೆ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ ಯು ಸೋ ಮಚ್ ಸೂರಜ್ ಅರೆ ಇರ್ನ ಒಂಜಿ ಟೈಮ್ಲ ಇಂಕ್ಲೆ ಕೊರಿಯರ್ ದಯಪಂಡಾಗ ನಮ್ಮ ಎಂಚಿನ ಮಲ್ತನಲ್ಲ ಜನಕ್ಲೆ ತೆರಿಪಾಯರ ಏರಾನ್ಲ ಒಂಜಿ ಕೇ ನೋಡ್ಬೇಕು ಒಂಜಿ ಮೀಡಿಯಾ ಬೋರ್ಡ್ ಸೊ ಅಂಚಾದ ಈರ್ ಪ್ರೊವೈಡ್ ಮಲ್ದಾರ ಸೊ ಬೊಂಬಾಟ್ ಸಿನಿಮಾದ ಮುಖೇನ ನಮ್ಮ ಉಲಾಯ್ದ ಕತೆಕ್ಲೇನು ಪೂರ ಪನಿಯರ ಪ್ರಯತ್ನ ಮಲ್ದ ನಲ್ಲ ಮಸ್ತ್ ಕತೆ ಉಂಡು ಅಂಡ್ ನಮಗೆ ಟೈಮ್ ಯಾವ್ಜಿ ಸೊ ಅದಕ್ಕೋಸ್ಕರ ಥ್ಯಾಂಕ್ ಯು ಸೋ ಮಚ್ ಇಂಚೆನ ಇರ್ನ ಪ್ರೀತಿ ಬೊಕ್ಕ ಸಪೋರ್ಟ್ ಏಪಲ್ಲ ಎಂಕಲ್ನ ಕಲಾವಿದರ್ನ ಮಿತ್ತುಪಾಡು ನಮ್ಮ ಟೀಮ್ದ ಮಿತ್ತುಪಾಡು ಬಂದು ಯಾನ್ ಕೇನೋನ್ವೆ ಐಡ್ ಬೊಕ್ಕ ಈ ಸಿನಿಮಾನಿಗೆ ಎಂದಾಗಿ ನಂಚಿನ ಪ್ರತಿಯೊಂದು ಪ್ರೇಕ್ಷಕರಿಗೆಲ್ಲ ಯಾನ್ ಸೊಲ್ಮೆ ಸಂದ ಒಂದಿಲ್ಲ ಜಾತಿ ಮತ ಭೇದ ಭಾವ ಬುಡ್ದು ಬತ್ತದ ಸಿನಿಮಾ ತೂದು ತೆಲ್ತದು ಎಂಜಾಯ್ ಮಲ್ದಾರು ಆ್ಯಂಡ್ ಅಂಚಾದ ಎಂಕ್ಲ ಮಿತ್ತು ವಿಶ್ವಾಸ ಜಾಸ್ತಿ ಆತನ ಖಂಡಿತ ನನ್ನ ದುಂಬುದ ದಿನಟ ನಮ್ಮ ಬ್ಯಾನರ್ ಬತ್ತಿನಂಚಿನ ಸಿನಿಮಾಲೇನು ನಮ್ಮ ಕಂಟ್ರೋಲ್ ಉಪ್ಪು ನಂಚಿನ ಸಿನಿಮಾಲೇನು ಎಡ್ಡೆ ರೀತಿ ಮಲ್ಪು ಅಂತ ಅನ್ಪುನ ವಿಶ್ವಾಸ ಎಂಕ್ಲಿ ಕೊರಪ ಅವು ಅತ್ತಂದೆ ನಮ್ಮ ಸಿನಿಮಾಡ್ ಬೇಲೆ ಮಲ್ದಿನ ಅಂಚಿನ ಪ್ರತಿ ಒರಿಯರನ್ಲ ಯಾನ್ ಎನ್ವೆ ಪ್ರತಿಯೊಂದು ಇಂಟರ್ವ್ಯೂ ಯಾನ್ ಪನ್ನಾಗ ಈ ಸ್ಥಾನಮಾನಡಿ ಯಾನ್ ಕುಲ್ಲೋಡು ಒಂದಿತ್ತಂದಾಣೆ ಎಂಕ್ಲ ತಂಡದ ಬೆಂಬಲ ಅಂಚೆನೆ ಮಾತ ಟೆಕ್ನಿಷಿಯನ್ನ ಕುಲ್ಲ ಸೇರ್ದು ಮಲ್ದಿನಂಚಿನ ಬೇಲೆಗಿನ ಎಂಕುಲು ಎದುರು ಬರ್ತದೆ ನೆತ್ತ ಬಗ್ಗೆ ಪನೊಂದಿಲ್ಲ ಸೊ ಅದಕ್ಕೋಸ್ಕರ ಪ್ರತಿಯೊಂದು ಎನ್ನ ಟೀಮ್ ಮೆಂಬರ್ ಎಲ್ಲ ಎಂಕ್ಲ ಮಾತ ಟೆಕ್ನಿಷಿಯನ್ಲ ಯಾನ್ ಈ ಪೊರ್ತುಡಿ ಎನ್ನೋನ್ವೆ ಅಕ್ಲೆಡ್ದ ಹತ್ರ ನಮ್ಮ ಅಂತ ಬಂದು ಐಡ್ದು ಬೊಕ್ಕ ನನೈತೆ ಈ ನನ್ನೆಲ್ಲ ಒಂಜಿ 50% ಜನ ತೂಯೇರು ಯಾನೆನ್ವೆ ನನ್ನೆಲ್ಲ 50% ಜನ ತೂಯೇರೆ ಬಾಕಿ ಉಳ್ಳೇರು ಸೊ ದುಂಬುದ ದಿನ ನನ್ನ ಜುಲೈಡ್ ಪೂರ ಆಟಿ ಪೂರ ಬನ್ನ ಪೂರ ಜನಕ್ಕಲ್ ಪೂರ ಫ್ರೀ ಆಪೇರು ಸೊ ಏತೋ ಜನ ಥಿಯೇಟ್ರಿಗೆ ಬರಂದಿನಕುಲ್ಲ ಬತ್ತದ ತೂತೇರು ನೆತ್ತ ಸೌಂಡ್ ಕೇಂದ್ರ ತೂ ಹುಡುಗೆ ಎಡ್ಡೆ ಅಂಚೆ ಜನಕ್ಕಲ್ನ ಬಾಯ್ದು ಪೋನುಂಡು ಸೊ ಅಂಚ ದಯಮಲ್ತು ಉದಾಸೀನ ಮಲ್ಪೋಚಿ ಒಂಜಿ ಥಿಯೇಟ್ರಿಗೆ ಬತ್ತದ ಸಿನಿಮಾ ತೂಲೇನು ಬಂದು ನಿಖಲ್ದ ಡೈರೆಕ್ಟ್ ಆದ ಯಾನು ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೆ ನಿಖಿಲೆಗೆ ಥಿಯೇಟ್ರಿಗೆ ಬತ್ತಿನೇಗೆ ನಿಖಲ ಟೈಮ್ಲ ವೇಸ್ಟ್ ಆಪ್ಜಿ ಕಾಸ್ಲ ವೇಸ್ಟ್ ಆಪ್ಜಿ ಇನ್ಫ್ಯಾಕ್ಟ್ ನಿಖಲು ಥಿಯೇಟರ್ದು ಪಿದಾಯಿ ಪೋನ ಒಂಜಿ ಎಡ್ಡೆ ಸಿನಿಮಾ ತೂಯರ್ ಪನ್ಪುನ ಒಂಜಿ ಖುಷಿ ನಿಖಲೆಗೆ ಅವು ತಿಕ್ಕೊಂಡು ಬೊಕ್ಕ ನನೊಂಜಿ ದಾದನ ಬಂದಾಗ ಇತ್ತ ಯೂಟ್ಯೂಬರ್ಸ್ ಉಳ್ಳೇರು ಸುಮಾರು ಜನ ಯೂಟ್ಯೂಬರ್ಸ್ ದಕ್ಲ ಇಂಟ್ರೆಸ್ಟ್ಗೆ ಏನು ಸೊಲ್ಮೆ ಸಂದವಲ್ಲ ಬಟ್ ನಿಖುಲು ಅವೇನು ವೀಡಿಯೋ ಮಲ್ತದು ಅವೇನು ನಿಖಲ ಚಾನೆಲ್ಡ್ ಪಾಡ್ನು ಪಬ್ಲಿಸಿಟಿ ಕೊರ್ಪೆ ಪಂಡು ಅವು ಒಂಜಿ ಹೆಂಗೆ ನಿಖಲಿಗೆ ದಾದ ಪನೋಡು ಬಂದು ಹೆಂಗೆ ಗೊತ್ತಾಗ್ಬೋದು ದಯಪಣ ಯಾನ್ ತೂಯ ರಡ್ಡರೆ ನಿಮಿಷದ ನಿಖುಲ್ ಸೀನ್ ಗೆತ್ತದು ಪಾಡ್ನಿಂದಾಣ ನಮ್ಮ ರಡ್ಡರೆ ನಿಮಿಷಗೆ ಎಂಕುಲು ಲಕ್ಷ ಖರ್ಚು ಮಲ್ದುಪ್ಪ ಲಕ್ಷ ಇತ್ತೆಲ್ಲ ನಮ್ಮ ಕಾಸು ನನ್ನ ಬರೋಡಾತೆ ಬರೋಂದುಂಡು ಓಕೆ ಸೊ ಅಂಚ ನಿಖುಲ್ ದಯ ಮಲ್ತದು ಮಲ್ಪೋಚಿ ನಿಖಲೆ ಪ್ರೀತಿ ಅಭಿಮಾನ ಇಂಟ್ರೆಸ್ಟ್ ಇತ್ತು ನಾನು ಒಂಜಿ ಫೋಟೋ ದೆತ್ತದು 4 ಲೈನ್ಸ್ ಬರೆದು ನನ್ನಾತು ಜನಕ್ಲೆ ತೂಪಿಲಕ ಮಲ್ಪುಲೆ ಐತ ಬದಲು ನಿಖುಲ್ ವೀಡಿಯೋ ದೆತ್ತದು ನಿಖಲ್ನ ಚಾನಲ್ಡೆ ತೂ ನಾಕುಲ್ ಥಿಯೇಟ್ರಿಗೆ ಬರ್ಪುಜೆ ಎಂಕ್ಲೆ ಮಸ್ತ್ ಲಾಸ್ ಆಪುಂಡು ಬೊಕ ಎಂಕ್ಲೆಗೆ ಉಲ್ಲಾ ಹಿಡ್ದು ಬೇಜಾರಾಪು ನಿಖಲೆಗೆ ದಾದ ಪನೋಡು ಅಂತ ಬಂದು ಸೊ ಅಂಚ ದಯಮಲ್ತ ನಿಖುಲ್ ಪಾಡ್ದಿತ್ತಾಡ ದೆಪ್ಪುಲೆ ಬೊಕ ಕೆಲವರು ಎಂಕುಲು ಸಿನಿಮಾ ಅದು ಬೇಗ ರಿಲೀಸ್ ಮಲ್ಪ ಆನ್ಲೈನ್ ಅಂಚೆ ಪೂರ ಮೆಸೇಜ್ ಪಾಡೋನುಲ್ಲೇರು ಸೊ ಅಂಚೆ ಆನ್ಲೈನ್ ರಿಲೀಸ್ ಮಲ್ಪುಜ ಸದ್ಯಾಗ ದಯಮಣ್ಣ 3 months ಮೂಲೆ ಇಂಚೆನೆ ಹಾಪುಡು ಐದು ಬೊಕ್ಕ ಎಂಕುಲ್ ದಾದ ಕಾಣ್ ಲೈಕ್ ಒಂಜಿ ಪ್ಲಾನ್ ಮಲ್ಪ ದಯಪಂದಾಗ ಆನ್ಲೈನ್ ಎಂಕ್ಲೆಗೆ ರೇಟ್ ತಿಕ್ಕುಜಿ ತುಳು ಪಿಕ್ಚರ್ಗೆ ರೇಟ್ ತಿಕ್ಕುಜಿ ದಾಯೆ ತುಳುಗು ಸ್ಥಾನಮಾನ ಇಜ್ಜಿ ಐಕ್ ಲ್ಯಾಂಗ್ವೇಜ್ಗೆ ದುವೆ ಇಜ್ಜಿ ಆಪ್ಷನೇ ಇಜ್ಜಿ ಕನ್ನಡ ತೆಲುಗು ತಮಿಳ್ ಬಂಗಾಲಿ ಅವು ಪೂರ ಲ್ಯಾಂಗ್ವೇಜ್ ಆಪ್ಷನ್ ನಮ್ಮ ಲ್ಯಾಂಗ್ವೇಜ್ ಆಪ್ಷನ್ ಇಜ್ಜಿ ಕಾಸು ತಿಕ್ಕುಜಿ ನಮ್ಮ ಈತ ಕಾಸು ಬಾರ್ದು ನಮಕ್ 2 ಲಕ್ಷ 5 ಲಕ್ಷಗೆ ನಮ್ಮ ಸ್ಟ್ರೀಮಿಂಗ್ ಪ್ಲಾಟ್ಫಾರ್ಮ್ ಕೊರ್ರೆ ಆಪುಂಡೆ ನಿಕುಲೆ ಬಂದ್ಲೆ ಇಜ್ಜಾತೆ ಸೊ ಅದಕ್ಕೋಸ್ಕರ ಎಂಕುಲ್ ಕಾತೊಂದುಲ್ಲ ಒಂಜಿ ಎಡ್ಡೆ ರೇಟ್ ತಿಕ್ಕುಲಕ ಇತ್ತ ಒಂಜಿ ಎಡ್ಡೆ ಅವಕಾಶ ಎಂಕೊಂಜಿ ನಿಖಿಲೆ ಎದುರು ಪನಿಯಾರೆ ಒಂಜಾವು ಬಕ್ಕ ನನೊಂಜಿ ಅದ್ರ ಬಂದಾಗ ಕನ್ನಡದ ಆಯ್ತಾ ಬೊಂಬಾಟ್ ಸಿನಿಮಾ ಕನ್ನಡ ನೋಡು ಅವರಿಗೆ ರಾ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಕನ್ನಡದಲ್ಲೂ ಸಿನಿಮಾ ರಿಲೀಸ್ ಆಗುತ್ತೆ ಬಟ್ ಹೇಗೆ ರಿಲೀಸ್ ಆಗುತ್ತೆ ಒಂದು ಕ್ವಶನ್ ಮಾರ್ಕ್ ಡೌಟ್ ಇದೆ ಬಟ್ ಮುಂದಿನ ತಿಂಗಳು ನಾವು ಅನೌನ್ಸ್ ಮಾಡ್ತೇವೆ ಎಲ್ಲಿ ಹೇಗೆ
ಏನು ಆಗುತ್ತೆ ಅಂತ. ಸೊ ಅಲ್ಲಿಯವರೆಗೆ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ನೀವು ಕಾಯ್ತಾ ಇದ್ದೀರಿ ಪ್ರೀತಿಯಿಂದ. ಸೊ ಅದೇ ಪ್ರೀತಿಯಿಂದ ಕಾಯಿರಿ, ನಾವು ಖಂಡಿತವಾಗ್ಲೂ ಸಿನಿಮಾ ನಿಮಗೂ ಕೂಡ ತಲುಪಿಸ್ತೇವೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಸೂರಜ್ ಅವರೇ, ಭಾರಿ ಖುಷಿ ಆ್ಯಂಡ್ ಇನ್ನಿತ ಒಂಜಿ ಟೈಮ್ ನಿಕುಲೆನ್ ಕೊರಿಯರ್ ಆ್ಯಂಡ್ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಸಿನಿಮಾಗೆ ನಿಕುಲ್ ಪ್ರೀತಿ ವಿಶ್ವಾಸ ಪೂರ ಕೊರಿಯರ್. ಸೊ ಥ್ಯಾಂಕ್ ಯು ಸೋ ಮಚ್. ಇಂಚನೆ ನಿಕುಲ ಪ್ರೀತಿ ವಿಶ್ವಾಸ ಏಪಲ ನಮ್ಮ ಸಿನಿಮಾದ ಮಿತ್ತು ಪಡ್ ಆ್ಯಂಡ್ ಅಂಚನೆ ನಮ್ಮ ಮಿತ್ತುಲಪ್ಪ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸೊ ಮಚ್.